ಹಲೋ ನಮಸ್ಕಾರ ಮಾತಿಲ್ಲ ಏನು ಚೋಲ್ಲರಿ ನೀವು ಫ್ರೈಡೇದ ವಿಡಿಯೋ ಆದುಪುಡು ಸೊ ರಂಜಿತಾ ಗೌಡನಟ್ಟು ಮಲ್ತೆ ದಿನಚಿನ ಕೊಲಾಬ್ರೇಷನ್ ವಿಡಿಯೋ ನಿಕಲಿಗೆ ಇಷ್ಟ ಆತುಂಡ ಇಜ್ಜಾಪಲ್ಲೆ ಸೊ ಇನಿ ಫ್ರೈಡೇ ಐನ ಕಾರಣ ಯಾನ್ ಆ ವಿಡಿಯೋನ ಆ್ಯಕ್ಚುಲಿ ಎಲ್ಲೇ ಅಪ್ಲೋಡ್ ಮನ್ಪುನು ಸ್ಯಾಟರ್ಡೇ ಅಪ್ಲೋಡ್ ಮನ್ಪುನು ಸೊ ಇತ್ತೆ ಪಾತಿರಂಗೆ ಹೆಂಗೆ ಗೊತ್ತುಜಿ ಯಾನ್ ಆ ವಿಡಿಯೋ ಪಾಡಿ ಬೊಕ್ಕ ನಿಕುಲು ಹೆಚ್ಚು ರಿಯಾಕ್ಟ್ ಮನ್ಪರು ನಿಕಲಿಗೆ ನಿಜವಾದ್ಲೇ ಸರ್ಪ್ರೈಸಿಂಗ್ ಆದುಪುಡ ದಾಲೇಜಿ ಯಾನ್ ಆ್ಯಕ್ಚುಲಿ ಆ ವಿಡಿಯೋನ ಅಪ್ಲೋಡ್ ಮನ್ಪರೆ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ಬಟ್ ಇತ್ನೇಟ ನನಲ ಆಯ್ತಾ ಎಡಿಟಿಂಗ್ ಪೂರ ದಾಲ ಆತುಜಿ ವಿಡಿಯೋ ಇಂಚ ಬೈದನು ಪೂರ ದಾಲ ತೂತುಜಿ ಬೊಕ್ಕ ಪುರ್ಸೋ ತನಕ ಒಂಚೂರು ಕುಲೊಂದು ಪೂರ ವೀಡಿಯೋಸ್ಲ ತೂದು ಆಯ್ತಾ ಎಡಿಟಿಂಗ್ ಪೂರ ಮಂತ್ದು ಎಲ್ಲೇ ಸ್ಯಾಟರ್ಡೇ ಆ ವಿಡಿಯೋನ ಅಪ್ಲೋಡ್ ಮನ್ಪೆ ಸೊ ಇತ್ತೆ ನಿಕುಲ್ ಆಲ್ರೆಡಿ ತೂದು ಆತದ್ರಿ ಈ ವಿಡಿಯೋ ಬಂದಾಗ ನಿಕುಲ್ ಆ ವಿಡಿಯೋ ತೂದು ಆತನು ಸರ್ಪ್ರೈಸಿಂಗ್ ಆದಿತ್ತು ನಾ ಪಲ್ಲೆ ಆ್ಯಂಡ್ ಯಾನ್ ಆ ವಿಡಿಯೋ ಜಾಸ್ತಿ ಆನ ಬಗ್ಗೆ ದಾಲ ಏತು ಶೋಕ್ ಪಾತಿರ ನಿಕುಲ್ ತೂ ಇರತ್ತೆ ಜಾಸ್ತಿ ದಾಲ ಎಕ್ಸ್ಪ್ಲೇನ್ ಮಾಡ್ತಿದ್ರಿ ದಯಪಂಡ ವಿಡಿಯೋ ಮಸ್ತ್ ಲಾಂಗ್ ಆದು ಬಿಡು ಮೋರ್ ದೆನ್ 20 minutes ಉಂಡು ಸೊ ಯಾನ್ ಆತ್ ಲಾಂಗ್ ವಿಡಿಯೋ ಏಪಲ ಪಾಡ್ದ್ರಿ ಏನ ಫಸ್ಟ್ ಟೈಮ್ ಅವು ಪೂರ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಲಾಂಗ್ ವಿಡಿಯೋ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಕೊಲಾಬ್ರೇಷನ್ ವಿಡಿಯೋ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಪಬ್ಲಿಕ್ ಇಂಚ ದುರಾನಲ ಪೋದು ಪಬ್ಲಿಕ್ ನಡುಟು ಕ್ಯಾಮರಾ ಆನ್ ಮಂತದ್ದು ಆ ಕ್ಯಾಮರಾಡು ಬಟ್ ಆ ವಿಡಿಯೋ ಮನ್ಪು ನಂಚಿನ ಪಬ್ಲಿಕ್ ಅವಲೇ ನಾ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಬಟ್ ಆ್ಯಕ್ಚುಲಿ ದಾಲ ಪೋಡ್ಗೆ ಆಯ್ಜೆಂಕೆ ಇಂಕ ಪೋನಾಗ ಒಂಜಿ ಥರ ಪೋಡ್ಗೆ ಇತ್ತು ಈ ಪಬ್ಲಿಕ್ ಉಂತೊಂದು ಪಾತಿನಾಗ ಜನಕ್ಕೂ ತೂನ ಯಾವಾಗಲ ವಿಯೋಡ್ ಅದು ಇಂಚ ತೂನಾಗ ಪೂರ ಆಯ್ಕೆ ಅಂತ ಪೋಡಿವೆನ ಇಂಕ ಪಾತೆರೆ ಬರ್ಪುನ ಇಜ್ಜ ಅಂಚ ಪೂರ ಏನು ಎನ್ನದು ಇಲ್ಲಡ್ದು ಪಿದಾಡ್ನಿ ಬಟ್ ಆಯ್ತ ಬಗ್ಗೆ ನೆನಪೇ ಇಜ್ಜೆಂಕ್ ಬಟ್ ವಿಡಿಯೋ ಮನ್ಸೊಂದು ಪೋನಾಗ ಏನು ಪಾತೆರ ಪೋಯೆ ದಾಲ ಪೋಡ್ಗೆ ಆಯ್ಜಿ ಏರ್ತು ಒಂದಿಜ್ಜೆ ಒಯ್ತ ಮಿತ್ತಲ ಗಮನ ಓದಿಜಿ ಜಸ್ಟ್ ಪಾತೆರೊಂದು ಪೋಯೆ ಮೇ ಬಿ ಏನೊಟ್ಟು ಏನು ಫ್ರಂಟ್ ಕ್ಯಾಮರಾ ಹತ್ತತೆ ಬಟ್ ಯಾನೇ ಇಂಚ ಕೈಟ್ ಬತ್ತೊಂದು ಪಾತಿರ್ನಿಕ್ಲ ಎರಾಂಡಲ ಇಂಚ ಪತ್ತೊಂದು ಬ್ಯಾಕ್ ಕ್ಯಾಮ್ರಾ ಪತ್ತೊಂದು ಯಾನ್ ಅವೆಂತದ ಪಾತಿರ್ನಿಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಒಂದು ತೋಜು ಯಾನ್ ಒರ್ತೆ ಪೋನಾಗ ಮೋಸ್ಟ್ಲಿ ಪಬ್ಲಿಕ್ದ ನಡುಟು ವಿಡಿಯೋ ಮಲ್ಪರೆ ಅಂಚೂರು ದಾದ ಪನ್ಪೆರ ಅಳುಕು ಒಂಚಿತರ ಫೀಲಿಂಗ್ ಅಂಚಾವು ಬಟ್ ಒಂದೋರು ಇತ್ತಿರತ್ತೆ ಏನೊಟ್ಟು ಸೊ ಅಂಚಾದ ಪೋಡ್ಗೆ ಆಯ್ಜ ದಾದ ನಾನು ಯಾನೇನು ಬಟ್ ಇಂಕ್ ನಿಜವಾದ ಅಲ್ಪ ಪೋಯ್ಬೇಕು ದಾಲ ಪೋಡ್ಗೆ ಇಜ್ಜಿ ಅರೆಗ್ ಆರ್ನ ಒಂಜಿ ಹಾಯ್ಗೆ ಯಾನ್ ಒಂಜಿತರ ಫ್ರೆಂಡ್ಲಿ ಆದ ಪೋಯೆ ಮಸ್ತ್ ಫ್ರೆಂಡ್ ಲೆಕ್ಕನೆ ಫೀಲ್ ಆಡ್ ಇಂಕ್ ಮಸ್ತ್ ಖುಷಿ ಆಂಡ್ ಶಿ ಇಸ್ ವೆರಿ ನೈಸ್ ಸಚ್ ಅ ಸ್ವೀಟ್ ಹಾರ್ಟ್ ಬೊಕ್ಕ ದಾಲ ಒಂಜಿ ಥರ ಏರಾ ಬೇತೆ ಅಂದು ಫೀಲಿಂಗೇ ಇಜ್ಜಿ ಆತ ಫೀಲ್ ಆಯ್ನೇ ಇಜ್ಜಿ ಮಸ್ತ್ ಕಾಮಿಡಿ ಆರಾಮ್ ಅದು ಯಾನೇನ ಫ್ರೆಂಡ್ಸ್ ಇನ್ಫ್ಯಾಕ್ಟ್ ಈತು ವರ್ಷಡ್ ಯಾನು ಓಪನ್ ಆದು ಒಂಜಿ ಥರ ದಾಲ ನಾಚಿಗೆ ಪೂರ ಇಜ್ಜಂದೆ ಕಾಮಿಡಿ ಮಂತೊಂದು ಏನು ಆ್ಯಕ್ಚುಲಿ ಮಸ್ತ್ ಕಾಮಿಡಿ ಮನ್ಪೆ ಮಸ್ತ್ ಸಲ ಒಂಜಿ ಸಲ ಪಂತೆ ನಿಕಲ್ಡ ಅಂಚ ಕಾಮಿಡಿ ಮಂತೊಂದು ಓಪನ್ ಆದು ದಾಲ ಮನಸ್ಸುಡಿ ಇಜ್ಜಂದೆ ಪಂಡ ಯಾನ್ ದಾದನದ ಕಾಮಿಡಿ ಮಂತು ನಮ್ಮೇ ದಾದ ಇನ್ಮೇರ ಎಂಚ ರಿಯಾಕ್ಟ್ ಮಾಡ್ತಾರೆ ಅಂಚ ಪೂರ ದಾಲ ಮಂಡಿರ್ದಿ ಒಂದೇ ಓಪನ್ ಆಗಿ ಪಾತಿರ್ತೀನಿ ಫಸ್ಟ್ ಟೈಮ್ ಈತು ವರ್ಷಡ್ ಇಡೇ ಬತ್ತಿ ಬೊಕ್ಕ ಈತು ವರ್ಷಡ್ ಅರೆಡನೇ ಫಸ್ಟ್ ಟೈಮ್ ಅಂಚ ಪಾತಿರ್ತೀನಿ ಸೊ ಮೇರ್ ನೋಟ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಸುಮಾರು ಉಂಡು ಮಸ್ತ್ ಉಂಡು ಸೊ ನನ್ನೋರ ಏಪಂಡಲ ಬಂದಾಗ ತಿಕ್ಕಲೆ ಅನ್ಪಂತೆ ಎಡಾಪುನಾರ್ ನೋಟ್ ವಿಡಿಯೋ ಮನ್ಪರೆ ಎನರ್ಜಿಲ ಬರ್ಪುನು ಒಂಜಿ ಥರ ಪಬ್ಲಿಕ್ ದುಲ ಪನ್ಪುನ ನಾಚಿಗೆಲ್ಲ ಒಪ್ಪುಜಿ ಆರಾಮ್ಸೆ ಮನ್ಪೊಲಿ ಖುಷಿ ಆನೆಂಕ ನೋಟು ಒಂಜಿ ಕೊಲಾಬ್ರೇಷನ್ ವಿಡಿಯೋ ನನಾಥಾರ್ ನೋಟು ಕೊಲಾಬ್ರೇಷನ್ ವಿಡಿಯೋ ಬರೋಡು ದಯಪಂಡ ಖುಷಿ ಆಪುನು ಆ ಒಂಜಿ ಫ್ರೆಂಡ್ ಪನ್ಪುನ ಫೀಲಿಂಗ್ ಹೆಂಗೆ ಡೆಫಿನೆಟ್ಲಿ ತಿಕ್ಕುದುಂಡು ಸೊ ಆರ್ ನೋಟು ಒಂದುವೇ ಫ್ರೆಂಡ್ಶಿಪ್ನು ಮೇಂಟೈನ್ ಮಂತೊಂದು ಪೋಕ ಅಂದು ಎನ್ನದೆ ಐ ಡೋಂಟ್ ನೋ ಏಜ್ ಡೆಫಿನೆಟ್ಲಿ ಆಲ ಮೇಂಟೈನ್ ಮನ್ಪೇರು ಅಂಚನೆ ಸೊ ಇತ್ತೆ ಇನ್ನು ಕಿಚನ್ ಪೂರ ಬೇಲೆ ಆತನು 11:30 ಆತನು ಟೈಮ್ ಬಾಕಿದ ಓಲ ಬೇಲೆ ಆತು ಜಾವೆ ಸುಮಾರು ಪೆಂಡಿಂಗ್ ಉಂಟು ಬಟ್ ಪೆಂಡಿಂಗ್ ಯಾನೇಪಲ ಒಂಚು ಅಪ್ಡೇಟ್ ಕೊರೊಂದು ನಿಕಲಿಗೆ ಬಟ್ ಏನ ಕೆಲಸ ಆದಿಜಿ ಏನ ಕೆಲಸ ಅವನುಂಡು ಏನ ಕೆಲಸ ಈತು ಬಾಕಿ ಉಂಡು ಜಸ್ಟ್ ಎನ್ ಅಪ್ಡೇಟ್ ನಿಕಲಿಗೆ ಪನ್ನೋಡತ್ತೆ ಏನ ಡೈಲಿ ರೊಟೀನ್ ಎಲ್ಲ ಯಾನು ವಿಡಿಯೋ ಮನ್ಪು ನಾನು ಸೊ ಅಂಚ ಬಾಕಿದ ಪೂರ ಬೇಲೆನಿತ್ತೆ ಕಂಟಿನ್ಯೂ ಮನ್ಪೆ ಶೆಕೆ ಎಂಚೋಂಡು ಎಂಕು ಯಾನ್ ಏಪಲ ಎನ್ವೆ ಅಟ್ಲೀಸ್ಟ್ ಎಂಕಲ್ನ ಊರುಡು ವಿಂಟರ್ ಸೀಸನ್ ಅಂದು ವಿಂಟರ್ ಒಂಜಿ ಥರ ಜೋರ್ ಚಳಿ ಒಂಜಿ ಥರ ತಂಪಾದ ಆಯ್ನ ಒಂಜಿ ವಾತಾವರಣ ಅಟ್ಲೀಸ್ಟ್ ವರ್ಷದ ಒಂಜಿ 2 ತಿಂಗಳು ಅಂಡಲ್ಲ ಇತ್ತಂಡ ಏತು ಶೋಕ್ ಉಪ್ಪುನ ತಾನೇನ್ವೆ ನಿಜವಾದ್ಲ ಗೆಸ್ ಮನ್ಪುಲೆ ನಿಕುಲು ಮಾರ್ಚ್ ಏಪ್ರಿಲ್ ಮೇ ಟು ಪೂರ ಏತು ಶೆಕೆ ಉಪ್ಪು ಏತು ದೊಂಬು ಉಪ್ಪು ಅಂದು ನಿಕುಲು ಎನ್ನಲೆ ದಾಯ್ಪಣ ಒಂದು ವಿಂಟರ್ ಸೀಸನ್ ನೇಟೆ ಶೆಕೆಲ್ಲ ದೊಂಬುಲ ಸೈಸು ನರ ಒಂದಿಜ್ಜಿ ನನ್ನ ಮೈ ಗಾಡ್ ದಾಯಾಡಲ ಸಮ್ಮರ್ ಬರ್ಪುನ ಅಂದು ಯಾನೇನೊಂದುಲೆ ನಿಕಲ ಊರು ಪೂರ ಇಂಚ ಉಂಟು ಶೆಕೆ ನಿಕಲ್ ಊರುಡುಲ್ಲರು ಊರ್ದಕ್ಕುಲೆ ನಾ ವೀಡಿಯೋಸ್ ಒಂದುಲ್ಲರು ಅಂದಲ್ಲ ಹೆಂಗೆ ಗೊತ್ತುಜಿ ಸೊ ನಿಕಲ್ ಊರುಡುಲ್ಲರು ನಿಕಲ್ ಊರುಡು ಇಂಚ ಉಂಡುದೊಬ್ಬಲ್ಲ ಶಿಕ್ಕಿಲ್ಲ ಪಲ್ಲೆ ಓಕೆನಾ ಕಾತೊಂದು ಯಾನ್ ಪೊಕ್ಕಡೆ ಪನ್ಪೆ ಕಮೆಂಟ್ ಪಾಡ್ಲೆ ಅಂಕೇನ್ಯ ಕ್ವಶನ್ದು ಪನ್ಲೆ ಅಂದು ನಿಕಲ್ ಬೋರಿಲ್ಲ ಪಾಡುಜಾರು ನೈಸ್ ವ್ಲಾಗ್ ನೈಸ್ ವಿಡಿಯೋ ಪಾಡುವರು ಬಾಕಿದಲ್ಲ ಪಾಡುಜಾರು ಓಕೆ ಇತ್ತೆ ಏನ ಕೆಲಸ ಕಂಟಿನ್ಯೂ ಮಾಡ್ತೆ ಓಕೆನಾ ಇನ್ ಫ್ರೈಡೇದ ವಿಡಿಯೋ ತುಕ ಇಂಚ ಓಪುನಂದು सौरभ की आवाज कैसे लगी? सौरभ के गाने अच्छे लगे? अच्छा लगा?
लेकर सभी अभी तो सही रहेगा, वीडियो बनाते रहेगा, क्योंकि आपकी फरमाइश आपके रिक्वेस्ट को पूरी करने की ಹೇ ಒಂದು ಒಂಜಿ ದಾದ ವಿಡಿಯೋ ಕ್ಲಿಪ್ಪಿಂಗ್ ನಡುಟು ಏರವ್ರಿ ಮೈಟ್ ಪತ್ತೊಂದು ಪಾತಿರೊಂದುಲ್ಲೆ ಮುಕುಲ್ ದೂರ ಪೋತಿನಿ ಅಂದ್ ಯೋಚನೆ ಮಲ್ತೊಂದುಲ್ಲರ ನಿಕ್ಕುಲ್ ಮಿನಿ ಕುಡ್ಲದಕುಲ ಆದಿತ್ತಿಂಡ ಈ ಜಾಗನ್ ರಪ್ಪ ಗೆಸ್ ಮಲ್ತುದು ಪೊಡು ದಾಯಪಂಡ ಒಂದು ಸಿಟಿ ಸೆಂಟರ್ ಸ್ಯಾಟರ್ಡೆ ಬಯ್ಯ ಎಂಕುಲು ಸಿಟಿ ಸೆಂಟರ್ ಪೋದಿತ್ತ ದಾಯ ಗೊತ್ತುಂಡೆ ಶಾಪಿಂಗ್ ಇತ್ತುಂಡು ಶಾಪಿಂಗ್ ಎಂಕತ್ತು ಅಂಕಲ್ ಬೊಕ್ಕ ಆಂಟಿಗ್ ಸೊ ಅಕ್ಕಲ್ ನೋಟು ಯಾನ್ಲ ಬೊಕ್ಕ ತನಿಷ್ಲ ಪೋದಿತ್ತ ಅಂಡ್ ಶಾಪಿಂಗ್ ಆಯ್ ಬೊಕ್ಕ ವನಸ್ಲ ಮಲ್ತುದು ಇಲ್ಲಾಗ್ ಬತ್ತ ಇತ್ತೆಪ್ಪಿರ ಯಾನ್ ಫ್ರೈಡೆಗ್ ಬೈದೆ ಫ್ರೈಡೆ ಬಯ್ಯ ಯಾನು ಏನ ಹಸ್ಬೆಂಡ್ ಬೊಕ್ಕ ತನೀಶ್ ಒಂಜಿ ಕಡೆ ಪೋಂದುಲ್ಲ ದೂರ ಪಂಡು ಒಂಜಿ ದುರ್ಗಾ ನಮಸ್ಕಾರ ಪೂಜೆ ಇತ್ತುಂಡು ಅಡೆ ಪಿದಾರ್ದ ಸೊ ಅಲ್ತ ಶಾರ್ಟ್ ಅಂಡ್ ಸ್ವೀಟ್ ಆಯ್ನ ವಿಡಿಯೋ ಕ್ಲಿಪ್ಪಿಂಗ್ ಅನ್ನ ಅಟ್ಯಾಚ್ ಮಾಡ್ತಿದೆ ಮಿಸ್ ಮಲ್ಪಂದೆ ತೂಲೆ ದಾಯ್ಪಂಡ ಪೂಜೆ ಪೊರ್ಲುಡಾತುಂಡು. ओम नमो ब्रह्मणे नमो अस्वग्नये नमः पृथिव्यै नमः ओषधीभ्यः
ಆತಿನ ವಿಡಿಯೋ ತೂಯರ ನಿಕಲಿಗೆ ಮಾತಿರೆಗ್ಲ ಖುಷಿ ಆದು ಪುನಃ ನೆನ್ವೆ ಇತ್ತೆ ಈ ಬ್ಯೂಟಿಫುಲ್ ಆಯ್ನ ಆರ್ಟ್ ತುಲೆ ಒಂದೇನು ಏತು ತೂಂಡಲ ಯಾವುಜಿ ಕಣ್ಣಗೆ ಒಂಜಿ ತರ ಖುಷಿ ಆಪುಂಡು ಅಕುಲು ಏತು ಪೊರ್ಲುಡ್ ಬಿಡ್ಪಾದೆ ಇರತ್ತೆ ಆ್ಯಂಡ್ ಬೊಕ್ಕದ ಅದೇ ಗೊತ್ತುನೆ ಈ ಪೂಜೆದ ನನಾತು ವಿಡಿಯೋಸ್ ಉಂಡು ಎನಡೆ ಇಜ್ಜಿನ ಹಸ್ಬೆಂಡ್ ಉಂಡು ಯಾನಿಕಲಿಗೆ ಮಿನಿ ಬೋರ್ ಆವದಾದನ ಅಂದು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ತುಚ್ಪಾಯಿ ಏನಡ ಏತು ವಿಡಿಯೋ ಉಂಡು ಆತೇನು ಮಾತ್ರ ಪಾಡ್ದೆ ನಿಕಲಿಗೆ ಬೋರ್ ಇತ್ತಿನ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಯಾನ್ ಪಾಡ್ವೆ ನೆಕ್ಸ್ಟ್ ವಿಡಿಯೋಡು ಓಕೆನಾ ಸೊ ಪಿರ ಅವರ ಬ್ಯೂಟಿಫುಲ್ ಆಯ್ನ ಗೂಡ್ ದೀಪದ ವಿಡಿಯೋ ಪಿರ ಏನ ಅಟ್ಯಾಚ್ ಮಂತಿದೆ ದಾಯ್ಪಡಂಗೆ ಮಸ್ತ್ ಖುಷಿ ಆಂಡು ಈತು ಗೂಡ್ ದೀಪ ಅಂತದು ಸೊ ಆತೆ ಆದಿತ್ತು ನಿನ್ನಿತ ವಿಡಿಯೋ ಯಾನಿಕಲಿಗೆ ತಿಕ್ಕುವೆ ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪೊಸತ್ ಆಯ್ನ ವಿಡಿಯೋಡು ಮಾತೆಲ್ಲ ಕಾತೊಂದು ಪ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಬಾಯ್